ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಪಕ್ಕ ಇಂಚೆನೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ತುಗ ಇನ್ನಿತ ದಿನ ಇಂಚಕ್ಕೆ ಹೋಗ್ಕೊಂಡು ಬಂದು ಒಂದು ದಾಪಂಡ ಇಂಕೆಲ್ಲ ಅಜ್ಜಿಲಾಗ ಬಾರಂಡು ಅಂಚ ಪೂರ ಇನಿ ಡ್ರೆಸ್ ಮಾತ ಟೈಟ್ ಫಿಟ್ ಮನ್ಪೊಡು ಮೂರಂದೆ ತೊಂದು ನಮ್ಮ ತುಂಡು ಅಂಚ ಅಯ್ನು ಪೂರ ಟೈಟ್ ಫಿಟ್ ಮಂತದ್ದು ಒಕ್ಕ ಮಧ್ಯಾಹ್ನ ಅವರ ಪೇಂಟಿಗೆ ಹೋದ್ ಬರಲು ಒಂದು ಬ್ಲೌಸ್ ಪೀಸ್ ತೆಗೊಂಡೆ ಆ್ಯಂಡ್ ಸ್ಟಿಚ್ ಕೊರೋಡು ಎಂಕ್ ಸ್ಟಿಚಿಂಗ್ ಮುಟ್ಟಂದೆ ನಾನು ಬ್ಲೌಸ್ ಪೂರ ಆಣಿಕೊಲ್ಲುಂತೆ ಐದು ಬೊಕ್ಕ ಟೈಮ್ ತಿಕ್ಕಂದೆ ಮರತೆ ಪೋತುಂಡು ಐಕೇನು ಮಿಷಿನ್ ಆತುದಲ್ಲ ಬೇಗ ವರ್ಕ್ ಆಪುಜಿ ಅಂಡ ಸೆಕೆಂಡ್ ಹ್ಯಾಂಡ್ ತೊಂದಿನತ್ತ ಸ್ಟಿಚ್ ಪೂರ ಪಾಡ್ರೆ ಹಾಕೊಂಡು ಟೈಟ್ ಫಿಟ್ ಮಾಡ್ತೇನೆ. ಗ್ರೀನ್ ಸಾರಿ ತೊಂದಿತ್ತೆ ಐಕ್ ಗೋಲ್ಡ್ ಕಲರ್ ಬ್ಲೌಸ್ ಬೋರ್ಡ್ ಬಂದು ಒಂಜಿ ಪೀಸ್ ತೊಂದಿನಿ. ಈ ಟೈಮ್ ಉಂಡು ಪೂರ ಫಂಕ್ಷನ್ ಜಾಸ್ತಿ ಆಯ್ತು ಕೆಲವೊಂಜಿ ಮದುವೆ ಪೂರ ಉಂಡು ಒಯ್ಕ ಪೂರ ಪಾರೆ ಹಾಕೊಂಡು ಗೊತ್ತಿಜ್ಜಿ ತಿಕ್ಕಿನಿಕ್ಕೆ ಪೋಪುಂಡು ಇವಾಗ ಎಂಕ್ಲೆಲ್ಲ ಧ್ಯಾನೆ ಪೋಡತ್ತ ಜಾಸ್ತಿ ಹೌದಾದ ಮರ ಪಕ್ಕಿ ಸೌಂಡ್ ನೇ ಮಕ್ಕಳೇ ದಾಲೆಜಿ ತಿಂಪುನಿ ಗೊಬ್ಬುನಿ ಎಂಚಿನ ಗೊಬ್ಬುನು ಇತ್ತೆ ಮಲ್ಲೆ ಹತ್ತೀರು ಏಯ್ ತಾಯಿ ನಾನು ಉಣ್ಗೊಡತ್ತೆ ನಾನು ಒಂಜಿ 2-3 ದೊಂಬಾಯಿ ಬೊಕ್ಕ ಕೊನಪುನಿ ಅಂಗಡಿಗೆ ಮಾತೇರ್ ನಾಲ ಆಂಡೆ ಎಣ್ಣೆ ತೆತ್ತದ ಇಂಕ್ಲಾನೆ ಹತ್ತಿಚ್ಚಿ ಅಲ್ಲಿ ಒಂಜಿ ಬೆರಂಗ್ಲ ಕೈ ಕೊಯ್ಕ ಏಂಚಿನ ಅನ್ಪುಂದೆ ಮೂಲು ಚಿಂಟಿ ಕುಲೋಂಡಲು ಮನಿ ಪಂದೆ ದಾದ ಬುತ್ತಿದ ಮುಚ್ಚಿ ಮೂಲು ಬೂರ್ದು ಮೂಲು ಪೆರಂಗ ಬಲಕ ಕೊಯ್ದಿಕ್ಕ ಕಜ್ಪುಗ್ಲಾಪ ಜಿಂಡ ಚೀಪೆತ್ತನ ತಿನ್ನಲಿ ಜಿನ ಕಜ್ಪುಗು ಮತ್ತೆ ಟೈಟ್ ಫಿಟ್ ಮನ್ಪೋಡು ಡ್ರೆಸ್ ಮಾತ ಪೂರ ಯೆಲ್ಲೋ ಕಲರ್ ಎಲ್ಲ ಅಜ್ಜಿಲಲ್ಲ ಒಂದು ಜೆಲ್ಲೋ ಕೆಲ್ಲುಂಡು ಅಂಚ ಪೋಪುನ ಈಗ ಕೊಂಚ ಕುರ್ತಾ ಸೆಟ್ ಉಂಡು ಎಲ್ಲ ಚೂ ಟೈಟ್ ಫಿಟ್ ಮನ್ಪೋಡು ಮೂರನೆಂತ ಮಂತಿದ್ದೆ ಲೂಸ್ ಆಪುಂಡು ನೋಡ್ಬೇಕ ಮೂರನ್ನ ಮತ್ತೆ ನೆನ್ನಿತ್ತೆ ಟೈಟ್ ಫಿಟ್ ಮನ್ಕ నేను ಪೂರ ಅವರ ಸ್ಟಿಚ್ ಮಾಡ್ದೆ ಅರ್ಧದಿದ್ದು ಮೀಶೋದ ಸಾಧಾರಣ ಉಂಡು ಪ್ರೈಸ್ ತಕ್ಕ 400-500 ಐತ ಕೊಟ್ಟೆ ತೂಕ ಎಲ್ಲ ಪಾರ್ದಾನ ಎಂಚುಗಲ್ಲ ಮತ್ತೆ ನನ್ನ ಸ್ಟಿಚ್ ಮಾಡ್ತೆ ಚೂ ಟೈಟ್ ಗೈಸ್ ಎಂತ ಪೋಂದ್ರೆ ಜನನಿ ಕಾಲ್ ಮಂತೆ ಒಂದು ಬರ್ಪಲ್ ಇತ್ತೆ ಪಿದಾಡಿ ಪಂಡಲ್ ಬಸ್ ಸ್ಟ್ಯಾಂಡ್ ಎತ್ತನಾಗ ಸರಿ ಹಾಕೊಂಡು ತೂಕ ಪೋಯ್ ಬ್ಲೌಸ್ ಪೀಸ್ ನೆಕ್ಸ್ಟ್ ಉಂಟು ಇಲ್ಲಿ ಮುಂಚೆ ಉಂಟು ನೆಕ್ಸ್ಟ್ ಸ್ಟಿಚ್ ಮಂತದ ತೂಪವೇ ಮಧ್ಯಾಹ್ನ ಬೇರೆ ದಸಿನ ಮಾರೆ ಕರ್ಮ ದೊಂಬುಳುಂಡು ಆತು ದೊಂಬಿಚ್ಚಿ ಮಣ್ಣೆಲ್ಲ ಉಂಡು ನಸುನೊಂದುಲ್ಲ ಅಲ್ಲಲ್ಲ ಅಲ್ಲಿ ಯೂನಿಫಾರ್ಮ್ ಉಂಡಿಲ್ಲ ಅಲ್ಲಿ ತೂಪ ಯಾರೇ ಹಚ್ಚಿ ಕೈ ಮಾತ್ರ ಮೋನೆ ಮಾತ್ರ ಮೀನು ತೆತ್ತನಿ ಒಂಜಿ ಕಬಾಬ್ ತೆತ್ತನಿ ಬೇಗ ಉಂಡು ಸ್ಪೋರ್ಟ್ ಗೈಸ್ ಯಾನ್ ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದಿಲ್ಲ ಐತೆ ಅಜ್ಜಿಲ್ಲ ಪಾರ ಪಿದಾಡೋಡು ಪ್ಯಾಕಿಂಗ್ ಪೂರ ಆತಿಚ್ಚಿ ಪಂಡ ಯಾನ್ ಎಲ್ಲೆ ಬರ್ಪನಿಂದಿಲ್ಲ ಬೊಕ್ಕ ಗೊತ್ತಿಜ್ಜಿ ನೀ ಬರ್ಪೇನೆ ಎಲ್ಲೆ ಬರ್ಪೇನ ಗೊತ್ತಿಜ್ಜಿ ಬಯ್ಯ ಬರ್ಸ ಬತ್ತನ ಅವಳ ಕುಲ್ಲು ಅಂಚೆ ಡ್ರೆಸ್ ಪೂರ ಪತ್ತನೋಡು ಏನು ಬ್ಯಾಗ್ ಮೂಲು ಬೂರು ಒಂದುಂಡು ಬಲೆ ಬತ್ತಿ ಡೋಟು ಬೋಡಾನಾಗ ಪೋನಾಗ ಮಾತ್ರ ಅಂದರೆ ನಾನು ಅಲ್ಪನೆ ಪೋದು ವೇರ್ ಮಾಡ್ತೇವೆ ಐತೆ ಪೋನಾಗ ಒಂಜಿ ಟಾಪ್ ಆಡೋದು ಪೋಪೆ ಪೋನಾಗ ಧೂಳಾಕ ಒಂಚೂರು ಲಾಂಗ್ ಉಂಡತ್ತ ಗಾಡಿ ಪೋನ ಬಂಗ್ ಹಾಕೋದು ಐಕ್ ಲೆಸನ ಪ್ಯಾಕಿಂಗ್ ಆಂಡು ಇದೊಂದು ಪಿದಾಡುವೆ ಈ ಡ್ರೆಸ್ ಪಾಡುವೆ ಕೆಲಪ್ಪ ಪಿದಾಡ್ದು ಪೇರ್ ಬೆಚ್ಚ ಯಾರಿದಿತ್ತೆ ಮಿಲ್ಕ್ ಶೇಕ್ ಪಾಡ್ದು ಹೋಗುನಿ 10 ಗಂಟೆ ನಾವು ಪಿದಾಡೋಡು 10 ಗಂಟೆ ಅಂಡ 11 ಗಂಟೆಗೆ ಎತ್ತುವೆನು ಲೆಸನ ಪಿದಾಡ್ದು ಪೂರ ಆಂಡು ನಾನು ಪೋಪುನಿ ಐದೊಂಬು ಮಾಯಿಶ್ಚರೈಸರ್ ಅಪ್ಲೈ ಮನ್ಪುಗ ಬಂದು ಗೈಸ್ ಯಾನಿ ನಿಮ್ಮೂಲು ಫೇಸ್ ಬೊಕ್ಕ ಬಾಡಿಗೆ ಮಾಮಾರ್ತ್ ದಕ್ಲ ಆಲೋ ಲೈಟ್ ಜೆಲ್ ಮಾಯಿಶ್ಚರೈಸರ್ ಯೂಸ್ ಮಂತೊಂದುಲ್ಲೆ ನೆಟ್ ಅಲೋವೆರಾ ಇಪ್ಪುನಿರ್ದಾದ್ರ ಸೂತ್ ಸ್ಕಿನ್ ಕೊರ್ಪುಂಡು ಅಂಚನೆ ಹೈಲೋರಾನಿಕ್ ಆಸಿಡ್ ಇಪ್ಪುನಿರ್ದಾದ್ರ ಸ್ಕಿನ್ ಹೈಡ್ರೇಟ್ ಮಲ್ಪುಂಡು. ಈ ಮಾಮಾರ್ತ್ ಆಲೋ ಲೈಟ್ ಮಾಯಿಶ್ಚರೈಸರ್ ಪ್ಲಾಂಟ್ ಎಕ್ಸ್ಟ್ರಾಕ್ಟೆಡ್ ಆಯ್ನಿರ್ದಾದ್ರ ನ್ಯಾಚುರಲ್ ಅಲೋವೆರಾರ್ದು 6x ಮೋರ್ ಹೈಡ್ರೇಷನ್ ಕೊರ್ಪುಂಡು. ಇಂದು ಲೈಟ್ ವೆಯ್ಟ್ ಕ್ವಿಕ್ ಅಬ್ಸರ್ಬಿಂಗ್ ಲಾಂಗ್ ಲಾಸ್ಟಿಂಗ್ 48 hours ಹೈಡ್ರೇಷನ್ ಅಂಚೆನೆ ನಾನ್ ಗ್ರೇಸಿ ಬೊಕ ನಾನ್ ಸ್ಟಿಕಿ ಆದುಂಡು. ಈ ಪ್ರಾಡಕ್ಟ್ನು ಏರ್ ಬೋರ್ಡ್ ಅಂಡ ಯೂಸ್ ಮನ್ಪೊಲಿ ಮಾತ ಸ್ಕಿನ್ ಟೈಪ್ಸ್ಗಳ ಸೂಟ್ ಆಪುಂಡು ಅಂಚನೆ ಡರ್ಮಟಾಲಜಿಕಲಿ ಟೆಸ್ಟೆಡ್ ಆದುಂಡು ಇಂಡಿಯನ್ ಬ್ರ್ಯಾಂಡ್ ಲಾಂದು ಅಂಚನೆ ಇಂದು ಹಾರ್ಮ್ಫುಲ್ ಕೆಮಿಕಲ್ ಫ್ರೀ ಆದುಂಡು. ನಿಕ್ಲೆಗ್ಲ ಮಾಮಾರ್ತ್ ದಕ್ಲ ಆಲೋ ರಿಫ್ರೆಶ್ ಹೈಡ್ರೇಟಿಂಗ್ ಲೈಟ್ ಜೆಲ್ ಮಾಯಿಶ್ಚರೈಸರ್ ಬೋರ್ಡ್ ಉಂದಾಂಡ ಎನ್ನ ಕೂಪನ್ ಕೋಡ್ ರಂಜಿ 2025 ಯೂಸ್ ಮಲ್ತಂಡ 20% ಆಫ್ ತಿಕ್ಕೊಂಡು ಪ್ರತಿ ಸರ್ತಿಲ ಮೊಗಲು ಪ್ರಾಡಕ್ಟ್ನ ಅಪ್ಗ್ರೇಡ್ ಮಲ್ತದ ಬೆಟರ್ ಕ್ವಾಲಿಟಿ
ಕ್ವಾಲಿಟಿ ಪ್ರಾಡಕ್ಟ್ ದೊಟ್ಟಿಗೆ ಬರೋಂದು ಇಪ್ಪೇರು ನೆಟ್ 4 ವೆರೈಟಿದ ಮಾಯಿಶ್ಚರೈಸರ್ ಉಂಡು ಒಂಜಿ ವಿಟಮಿನ್ ಸಿ ಲೈಟ್ ಜೆಲ್ ಮಾಯಿಶ್ಚರೈಸರ್, ಬೀಟ್ರೂಟ್ ಲೈಟ್ ಜೆಲ್ ಮಾಯಿಶ್ಚರೈಸರ್, ರೈಸ್ ಡೆವಿ ಲೈಟ್ ಜೆಲ್ ಮಾಯಿಶ್ಚರೈಸರ್ ಬೊಕ ನಿಕ್ಲೆ ಮಾಮಾರ್ತ್ ದಕ್ಲ ಪ್ರಾಡಕ್ಟ್ ಒಲ್ಪ ತಿಕ್ಕೊಂದು ಯೋಚನೆ ಮನ್ಪುರ ಅಮೆಜಾನ್ ಫ್ಲಿಪ್ಕಾರ್ಟ್ ನೈಕಾ ಅಂಚನೆ ಪರ್ಪಲ್ ತಿಕ್ಕೊಂಡು ಬೊಕ ನಿಕ್ಲ ಕೈತಲ್ದ ಸ್ಟೋರ್ಲ ಅವೈಲೇಬಲ್ ಉಂಡು ಪೋದು ಪರ್ಚೇಸ್ ಮಲ್ಪೊಲಿ ಅಂಚನೆ ಲಿಂಕ್ ಬೋರ್ಡ್ ಅಂಡ ಹಿಂಗೆ ಮೆಸೇಜ್ ಜನ ಕಮೆಂಟ್ ಮನ್ಪುಲೆ ಬೊಕ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡ್ಲ ಕೊಡ್ದಿಪ್ಪೆ ಚೆಕ್ ಮನ್ಪುಲೆ ರೆಡಿ ಆಯೆ ಇತ್ತೆ ಮಿಲ್ಕ್ ಶೇಕ್ ಪೇರ್ ಬೆಚ್ಚ ಅಂತಿ ಲೇಟ್ ಆಂಡ್ ನಮ್ಮ ನೇರ ಒಂದು ಲೇಟ್ ಕುಚ್ಚೆಲ್ದು ಜೇಡ ಡ್ರೈ ಫ್ರೂಟ್ಸ್ ಉಂಡು ಐನೆನಕ್ಕೆ ಬಾರ್ದು ಗ್ರೈಂಡ್ ಮನ್ಪುಗ ಬೋರ್ಡ್ ಅಂಡ ಸಕ್ಕರೆ ಆ್ಯಡ್ ಮಾಡಿ ಗೈಸ್ ಮಿಲ್ಕ್ ಶೇಕ್ ಚೂರು ಗಟ್ಟಿ ಆಂಡು ತೆರ ಪ್ರಪ ಪಾರ್ದು ಪೋಯ್ ಸಂಪಿದಾಡ್ನಿ ನಾನು ಇತ್ತ ಸೀದಾ ಅಜ್ಜಿಲಾಗ ಓಪನ್ ಮಡಂತ 2 ವಾರ ಚಪ್ಪ ತಿಂಡಿ ಗೊತ್ತಂಡ್ರೆ ಪೋಯ್ ವರ್ಷ ತೋಜಿದ್ದುಂಡು ವರ್ಷ ಬರ್ಪೂಜಿ ನೆನ್ನದೆ ಬರ್ರವಲ್ಲಿ ನಾನು ಓಡಿ ಬಿದ್ದ ವರ್ಷ ಬರ್ರೆ ಅಪ್ಪನಿ ಮಾರೆ ಮೂರಲ್ಲಿ ನಂಚು ದಿನ ಫೋನಾಗ ಯಪ್ಪ ತೂಕ ವರ್ಷ ಬತ್ತಿಚಿಂದ ರೈನ್ಕೋಟ್ ಪಾತಂ ಪೋಲಿ ಅರ್ಧ ದಿನ ಹೆಚ್ಚಿ ಮಾರೆ ಹೋಯ್ ಮಲ್ಲಿಚ್ಚಿ ವರ್ಷ ಬರ ಅಂತ 1 hour later ವಯಸ್ಸಾನ ಅಜ್ಜಿಲ್ಲಾಗ ಬಾಕಿ ಮುಂದೆಲ್ಲೋ ತಿಳ್ಕೊಂಡು ಲಪ್ಪಿದಾಯ್ತು ಅದು ಮಾತೆಲ್ಲ ದೂರ ಉಂಡಯ್ಯ ಮಸ್ತ್ ಉಂಡಾ ಮಸ್ತ್ ಪಾಯರ ಅಣ್ಣ ಏತ್ ಪಜೀರು ಮೂಲ ಸಿಂಗಲ್ ಒನಸುನಲ್ಲ ಅಂಟಿಲ್ಲೇ ಗೈಸ್ ಇಲ್ಲೋ ಕೆಲ್ ಮುಗಿಂಡು ಅಕ್ಲೊಟ್ಟಿಗೆ ಯಾರ್ಪೇರಾ ಅಲ್ಲೇ ಇಟ್ಟು ಸೀತಾಲ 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 ಕೊಯ್ದ ಕೆಂಪು ಕೆಂಪು ಈ ಕೊಯ್ಲಿ ಎಂಟು ಸೀತಾಲ ಓಡಿ ಇತ್ತು ತಿಂದಿದ್ವಿ ಹಾಪುಂಡು ಹಾಕ್ತೀನಿ ಏತ್ ಬೆತ್ತಿತ್ತ ಮೂಲಿ ತೊಂಜಿಲಿಜ್ಜಿ ಗೊತ್ತಾತ ಆತಿ ಮಸ್ತಿಚ್ಚಿ ದುಂಬೇತ್ ಮಲ್ಲ ಮಲ್ಲ ಬೆತ್ತಿತ್ತಂಗತ ಗಸಿಲ್ಲಾಗ ಬತ್ತ ವಚ್ಚಿದ್ ಬೋಂಡು ನಾನೈತೆ ಬೈ ಆಂಟಿ ನಾಡೆ ಪವರುಂಡು ಅಗೆಲ್ಲುಂಡಿಗೆ ಪೋದು ಬರ್ಪ ನೈಟೆ ರಿಕ್ಷಾಡೆ ಪೋದು ರಿಕ್ಷಾಡೆ ಬರ ಬೊಕೆಲ್ಲ ಎಲ್ಲಡೆ ನೀನು ಟೂವಲ್ ಅರ್ತುಡು ಮಾರೆ ಟೂವಲ್ ಸದಾರ ಬೇಗಾರ ಹತ್ತುಡು ಆತು ಸಿಕ್ಕಿತ್ತಾನೆ ತಿಕ್ಕಿಜಾ ಕಾಲನ್ಪೆ ನಮಗೆ ಪ್ಲೇಸ್ ತುಲೆ ಬಯ್ಯ ಒಂದು ಗೊತ್ತಾನೆ ಮೂಲೆ ತೋಟ ಶೋಕಾಪುನ್ ಮೂಡಿ ಮುಗ ನೀರು ಪುರುಂಡು ಕುಕ್ಕುಂಡ ಪರಂದರ ದೀಪನ ಪರಂದದುಂಡಾ ಕನಾಲೆ ಹೋಲಿ ಚಿಕ್ಕುಂಡಾ ಏ ಮುರಣಿ ಬನ್ನಾಗ ಆತಿತ್ತುಂಡಿ ಮರ ಮುರಣಿ ಬನ್ನ ರಾಶಿ ರಾಶಿ ಇತ್ತು ಮರ ಒಂಜಿಲ ಇಚ್ಚಿ ಈಗ ರಡ್ಡಿ ಅವು ತಿರ್ಸಿನ ಪರ್ಲೆ ಕಾಯ ಮೂಜಿ ಕುಕ್ಕು ತಿಕ್ಕೊಂಡು ಮೂರ್ಕ ನಾ ಇಡೆ ಬರ the next day ಗೈಸ್ ಗುಡ್ ಈವ್ನಿಂಗ್ ನೆಕ್ಸ್ಟ್ ಡೇ ಯಾನೇನಿ ಬರ್ತದೆ ಪೂರ ರೆಸ್ಟ್ ಪೂರ ಮಂತೆ ಅದು ಹೊಂಡ ಫುಲ್ ಸುಸ್ತಾದಿತ್ತು ಹೌದಾಯ್ ತಂತಿ ಕಟ್ಟುನಿ ದೆಪ್ಪುನಿಯಾ ತಂತಿ ಕೀನು ಬರ್ತದೆ ಫುಲ್ ಕುಂಟಾರ್ದಾರಿತ್ತು ತಂತಿ ಇಂಚಾದು ಹೋತು ಪೋಣ ಪ್ರಾಬ್ಲಮ್ ಉಂದು ಕುಂಟಾಡ್ತುನ ಕುಕ್ಕು ಕನ ಇದೆ ನೆಕ್ಕರೆ ಕುಕ್ಕು ಮುರನ್ ಕನ ತಿತ್ತೇರ ಒಂತೂರು ಲತ್ತಿತ್ತಂಡು ಏನು ಉಪ್ಪು ಬಾರ್ದಿತ್ತೇರ ಇತ್ತ ಬುಳೇದು ತುಂಬ ಇದೇನಿ ತಿನ್ಯಾರ ಪರ್ನು ಲೇಪ ಗೊತ್ತಿಜ್ಜಿ ಅಲ್ಪ ಮಸ್ತ್ ನೆಕ್ಕರಿಗೆ ಹೋಗಿತ್ತನು ಇತ್ತ ಕಾಯಿ ಪಂದಿ ಬೊಕ್ಕ ತಿನ್ನ ಅಂಟು ಇತ್ತ ಅಂಗಡಿ ಇಡ್ಲ ಕುಕ್ಕು ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ₹100 120 ಅಂಚ ಇಪ್ಪುಂಡು ಅವು ಲತ್ತನೆ ಪರಂದರೆ ದೀಪುನೆ ಅವು ಚೀಪ್ ಇಪ್ಪುಜಿ ಅಂಚ ಬೊಕ ಇನ್ನಿತ ವ್ಲಾಗ್ ಇಡೆ ಏನು ಮನ್ಪೆ